ಇದು ನಮಗೆ Hey guys, welcome back to a new vlog. So, I'm going to garden. I'll poi. So, I'll put the view for the 7th floor. Enkala building is 20 floor. 7th floor garden, gym, swimming pool. So, gym to Japarapaji. Swimming pool baga garden to the barka. Let's go. Room the 7th floor do the garden. It's show control. So, it's a molu gate for the Ravana Muldumbugerla swim mal pepper pujar panda. One swimming pool. एंड द गार्डन 7th फ्लोर करके फील नहीं होता है ना 7th फ्लोर ये क्या है फ्रेम्स पूरा शौक कोड़ा तीर्थ स्टेप्स बट अच्छा है बट क्या गर्मी है ना एसी का पूरा इधर ही बोला ना आपने सो स्विमिंग पूल एक्चुअली इतने परमिशन इच्छे చెప్పారా ఇజెంట్ నమకు ఐడల్ अच्छा है ना कुछ फंक्शन कुछ कर सकते हैं इधर ही हाँ पानी पानी हो गया नहीं है नॉर्मल है हाँ अच्छा है वैसा किधर रिजॉर्ट पे है वैसा फील हो रहा है अभी हाँ गर्म हो गए हाँ ये क्या बोलते हैं हम लोग संपी के हाँ ये हमारा रूम का है ना आप लोगों का रूम का है ना हाँ इंच ना मार रहा है एक्चुअली इंच ग्रेट दुबई मंडे अंत गार्डन तुद बर्तारे सो नम्मे चिकन सार मस्त आसे मस्त आसे चिकन सार तिनोड बंदे सो ड्रेस चेंज मल्तद सिक्क चिकन सार दೊಟ್ಟಿಗೆ बाय बाय विल सी नम्मे ಒಂದು ಗ್ರೋಸರೀಸ್ ಬೋರ್ಡ್ ಬೋದು ಕಂತ ಗಾಡಿ ಮಲ್ಪಕ ಲೆಟ್ಸ್ ಶೋ ದ ವಿಡಿಯೋ guys purchase and chicken alpa on ready so ಕೋರಿ ಬಕ್ಕ ಗ್ರೋಸರೀಸ್ ಬರಗೆ ತೊಂದಾಡು ಮಸ್ತ್ ಮಲ್ಲ ಕೊಟ್ಟೆ ಒಂದು ನಮ್ಮ ಕಟ್ ಮಾಡಿ ಸಿಕ್ಕಟ್ ಸಿ ಪಾಡಿಗೆ ಆನಿಯನ್ ಕಟ್ ಮಾಡ್ದ ಬಕ್ಕ ಒಂದಿತ ಬೆಳ್ಳುಳ್ಳಿ ಫ್ರೈ ಮಾಡಪ್ಪ ಆನಿಯನ್ ಅದರ ಮುಂಚೆ ಬಕ್ಕ ಬೆಳ್ಳುಳ್ಳಿ ಪಾದಿತ್ತೆ ಫ್ರೈ ಫ್ರೈ ಬಕ್ಕ ಮಂಜಲ್ ಪಡ ಒಂದು ತುಪ್ಪಡಿ ಟೇಸ್ಟ್ ಆಗ್ತದೆ ಸಣ್ಣಾಡು ವಾ ಎಡ್ಡಂಡಿ ಕೋರಿಗೆ ಬೇಯೊಂದುಂಡು ಅದ ಮಟ್ಟ ಒಂಜಿ ಪೆಪ್ಪರ್ ಚಿಕನ್ ತಿನ್ಕ ತ್ರಿವೇಣಿ ಗೌಡಾಸ್ ಪೆಪ್ಪರ್ ಚಿಕನ್ ಮಸ್ತ್ ಎಡ್ಡೆ ಮಲ್ಪೇರು ಒಂದೊಂಜಿ ಮತ್ತು ನಾರೆಡ್ಡೆ ಕುಕ್ಕಿಂಗ್ ಬರ್ಪಚ್ಚಿ ಮೊರೊಂದು ಎಡ್ಡೆ ಒಂದು ಆತ ಬರ್ಬತ್ತ ರಾಯರ ಕುದುರೆ ಕತ್ತೆ ಇದು ತಿಯಡನೆ ಕೇಳುವಿರಲ್ಲ ಬೆಯ್ಯಲ್ಲಿ ಹಾಕೊಂಡು ಕಲ್ತು ಹಿಂದೆ ಕಲಿತೀವಿ ಬೇಲ್ ಹಾಕೊಂಡು
चूर ಬೇಯ್ತಿತ್ತು ಅವು ಅರ್ಜೆಂಟ್ ಮಾಡಿ ಡ್ಯೂಟಿಗೆ ಬರ್ತಾರೆ. ಓಕೆ ತಿಂದಿದ್ದಕ್ಕ ಗೈಸ್ ದಪ್ಪ ಸಾರು ಚಿಕನ್ ಸಾರು ಮತ್ತು ಮಿಕ್ಸ್ ಸಾರಿ दादा पण बिन कुकर मला शोकतो ना ते म्हणजे कापा ನೀರು ದೋಸೆ ಬರಬೇಕು. ಸೊ ಗೈಸ್ ನಮ್ಮ ಚಿಕನ್ ಸಾರು ರೆಡಿ ಆಗ್ತದೆ ಮತ್ತೆ ಬ್ಲಾಗ್ ಬಗ್ಗೆ ಕಂಟೆಂಟ್ ಇಚ್ಚಿ ಸೊ ಅಂಚದ ಗೈಸ್ ಚಿಕನ್ ಸಾರು చెప్పాను. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಕೋರೊಟ್ಟಿ ಆಂಡ್ ಸೊ ನಮ್ಮ ತಿನ್ಕ ಅಂಚೆ ನಮ್ಮ ನೆಕ್ಸ್ಟ್ ಒಂದು ಎಡ್ಡ ದಿಪ್ಪೋಡು ಸೊ ಒಂದೇ ಬಗ್ಗೆ ಹಂಗೆ ಕಮೆಂಟ್ ಕೊರ್ಪುಜಿ. ಸೊ ನೆಕ್ಸ್ಟ್ ಬ್ಲಾಗ್ ತೊಟ್ಟಿದ್ದಕ್ಕೆ ಅದ ಟೇಕ್ ಕೇರ್ ಬೈ ಬೈ ಸಿ ಯು ಗುಡ್ ನೈಟ್.